ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ನಿಕ್ಲೆ ಮಾತ ನಮ್ಮ ಒಡಲ್ ಜಿಂಜಿನ ಸೋಲ್ ಮೇಲೆ ಇನಿ ನಮ್ಮ ಭಾರಿ ಸುಲಭದ ಕ್ಯಾಬೇಜ್ ಕಚ್ಪು ಎಂಚ ಮಲ್ಪುನು ಪಂಡ ತೆರಿಯೋಂಗ ಬಲೆ ಸರು ಮಲ್ಪಗ. ಮುನ್ನೂತ್ತೈವ ಗ್ರಾಮ್ಸ್ ದಾತ ಒಂಜಿ ಇಡೀ ಕ್ಯಾಬೇಜ್ ಮೂರ್ದನ, ರಡ್ಡ್ ನೀರುಳ್ಳಿ ಸಣ್ಣ ಮೂರ್ದನ, ನಾಲೆಡ್ದ ಆಜಿ ಎಸಳು ಬೆಳ್ಳುಳ್ಳಿ, ಒಂಜಿ ಮಲ್ಲ ಚಮಚೆ ದಾತ ಬೇಸ್ ಸೊಪ್ಪು, ನಾಲೆಡ್ದ ಆಜಿ ಕಾಯಿ ಮುಂಚಿ, ಒಂಜಿ ಚಮಚೆ ಸಾಸೇಮಿ, ರಡ್ಡಿ ಎಲೆ ಚಮಚೆ ಉರ್ದಬೇಳೆ, ಒಂಜಿ ಎಲೆ ಚಮಚ ಮಂಜಲ್, ರುಚಿಗೆ ತಕ್ಕ ಉಪ್ಪು, 30 ml ಮುಟ್ಟ ಸನ್ಫ್ಲವರ್ ಎಣ್ಣೆ, ಒಂಜಿ ಬಣಲೆಡಿ ಎಣ್ಣೆ ಬೆಚ್ಚ ಮಲ್ಪಲೆ ಐಟೆ ಸಾಸೆಮೀನು ಪುಡಪ್ಲೆ. ಸಾಸೆಮಿ ಪುಡೈ ಬಕ್ಕ ಒಂದು ಉರ್ದಬೇಳೆ ಪಾಡ್ಲೆ. ಇತ್ತೆ ಉರ್ದಬೇಳೆ ಕಂದ ಅವನಗ ಬೆಳ್ಳುಳ್ಳಿ ಪಾಡ್ಲೆ, ಇತ್ತೆ ಬೇಸೊಪ್ಪು ಪಾಡ್ಲೆ, ಬೊಕ್ಕ ನೀರುಳ್ಳಿ, ಕಾಯಿ ಮುಂಚಿ, ಇತ್ತೆ ಲಾಯ್ಕಡ್ 3 ದೀತಿನ ಕೋರ್ಸನ್ ಪಾಡ್ಲೆ. ಇತ್ತೆ ಅಂತ ಉಪ್ಪುಲ ಮಂಜಲ್ಲ ಪಾಡ್ದು ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ. ಇತ್ತೆ ಬಣಲೆನ ಗಚ್ಚ ಮುಚ್ಚಲೆ ಒಂದು ಮಲ್ಪರ ನಿಕ್ಲೆ ನೀರು ಪಾಡಿನ ಅಗತ್ಯ ಬೋರುಜಿ ದಾಯಪ್ಪಂಡ ಕ್ಯಾಬೇಜ್ ಇಡಿತಿನ ಪಸನೆ ಯಾವುಂಡು. ಕ್ಯಾಬೇಜ್ ಅಂದ ಅತ್ತ ಗಟ್ಟಿ ಉಪ್ಪನಗನೆ ಬಣಲೆನ್ ಜಾವಲೆ ಕೋರ್ಸ್ ಅಥವಾ ಕ್ಯಾಬೇಜ್ ದ ಕಚ್ಬ ತಯಾರಾತಳು. ಒಂದು ಬುಲೆಂತೆ ನುಪ್ಪು ಬೊಕ್ಕ ಬೇಳೆ ಸಾರ್ ದೊಟ್ಟು ಬಲಸಿಯಡ್ಡ ಗಮ್ಮತ್ತದ ವನಸ್ಸಾಪಂಡು ಇಂಚಿನ ನನಲಾತ ರೆಸಿಪಿಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಿಕ್ಲೆ ಇಷ್ಟ ಆಂಡ ಥಮ್ಸ್ ಅಪ್ ಕೊರ್ಲೆ.